ಎನ್ನ ಆಸೆ ಪಲ್ಲೆ ಈರ್ನ ಆಸೆ. ಅದೇ ಸರಿ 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 ಒಂದು ಒಂಜಿ ಬಾಲ್ಯದ ಒಂಜಿ ಆಸೆ ಒಂದು ಅಂತ ಬೇತೆ ಬೇತೆ ನಮ್ಮನದ ಆಸೆ ಇಟ್ಕೊಂಡು ಇಡೀ ತೂನಗ ಬಹುಶಃ ಆ ಪದ್ಯ ನಾನು ಸುಲುಕ್ ಹೋದೆ ಬುಕ್ ಆ ಪದ್ಯದ ಬಗ್ಗೆ ಪಂಪೇನು ಎನ್ನ ಆಸೆ ಅಂದ್ ಒಂಜಿ ಬಾಲೆ ಪಂಪನಂಚಿನ ಒಂಜಿ ಸಂದರ್ಭ ಪಕ್ಕಿದಂಚ ಯಾನು ಮಿತ್ ರಾದು ರಾದು ಪೋವೋಡು ಪಕ್ಕಿದಂಚ ಯಾನು ಮಿತ್ ರಾದು ರಾದು ಪೋವೋಡು ರಾದು ಪೋದು ಬಾನು ದಲ್ಪ ಮುಗಲು ನೊರ ಸೇರೋಡು ಪಕ್ಕಿದಂಚ ಯಾನು ಮಿತ್ ರಾದು ರಾದು ಪೋವೋಡು ರಾದು ಪೋದು ಬಾನು ದಲ್ಪ ಮುಗಲು ನೊರ ಸೇರೋಡು ಮುಗಲನು ಸೇರು ಧ್ಯಾನ ತೆಡಿಲು ಮೆಂಚಿ ಆವೋಡು ಮುಗಲನು ಸೇರುದು ಯಾನು ತೆಡಿಲು ಮೆಂಚಿ ಆವೋಡು ತೆಡಿಲು ಮೆಂಚಿ ಆದು ಯಾನು ಗುಡುಗುಡು ಮಲ್ಪೋಡು ತೆಡಿಲು ಮೆಂಚಿ ಆದು ಯಾನು ಗುಡುಗುಡು ಮಲ್ಪೋಡು ಗುಡುಗುಡು ಮಲ್ತ್ ಧ್ಯಾನ ಬರ್ಸ ಆದು ಪನಿಪೋಡು ಗುಡುಗುಡು ಮಲ್ತ್ ಧ್ಯಾನ ಬರ್ಸ ಆದು ಪನಿಪೋಡು ಬರ್ಸ ಆದು ಬತ್ತು ಧ್ಯಾನ ಭೂಮಿ ನೊರ ತಣಿಪೋಡು ಬರ್ಸ ಆದು ಬತ್ತು ಧ್ಯಾನ ಭೂಮಿ ನೊರ ತಣಿಪೋಡು ಭೂಮಿನು ತಣಿತು ಧ್ಯಾನ ಪಚ್ಚೆ ಪಜಿರು ಆವೋಡು ಭೂಮಿನು ತಣಿತದು ಯಾನು ಪಚ್ಚೆ ಪಜಿರು ಆವೋಡು ಪಚ್ಚೆ ಪಜಿರು ಆದು ಯಾನು ಜನಕು ತಂಪು ಬಾಮ್ಯೋಡು ಪಚ್ಚೆ ಪಜಿರು ಆದು ಯಾನು ಜನಕು ತಂಪು ಬಾಮ್ಯೋಡು ಇಂಚ ಒಂಜಿ ಬಾಲೆ ಎನ್ನ ಆಸೆಯನ್ನು ಪನ್ನೊಂದು ಪೋ ಮೂಲು ಎನ್ನ ಆಸೆಂದು ಪನ್ನಗ ಇಡೀ ಒಂಜಿ ಬಾಲ್ಯದ ಆಸೆದಾದ ಪಂಡ ಪರಿಸರದ ಒಟ್ಟಿಗೆ ಇಪ್ಪುಡು ಪ್ರಕೃತಿದ ಒಟ್ಟಿಗೆ ಇಪ್ಪುಡು ಪ್ರಕೃತಿದ ಒಂಜಿ ಭಾಗನೇ ಯಾನ ಆವಡು ಪನ್ಪಿನಂಚಿನ ಒಂಜಿ ಆಸೆನು ಆ ಬಾಲೆ ವ್ಯಕ್ತಪಡಿಸವನಂಚಿನ ಒಂಜಿ ಸಂದರ್ಭ ಅಂಚಾದ್ ಯಾನು ಪಕ್ಕಿ ಆವಡು ಯಾನು ಮೊಗಲು ಸೇರುಡು ಮೊಗಲು ಸೇರುದು ಅಲ್ಪ ತಿಡಿಲು ಮೆಂಚ ಆವಡು ತಿಡಿಲು ಮೆಂಚ ಆದು ಗುಡುಗುಡು ಶಬ್ದ ಮಲ್ಪುಡು ಆ ಬಳಿಕ ಯಾನು ಬರ್ಸ ಆದು ಬರುಡು ಬರ್ಸ ಆದು ಪಣಿತದು ಭೂಮಿನ ತಣಿಪೊಡು ಭೂಮಿನ ತಣಿತದು ಪಚ್ಚ ಪಜಿರ ಅದು ಕುಡಿಪೋಡು ಬುಕ್ಕ ಜನಕ್ಲೆಗ್ ತಂಪು ಬಾಮ್ಯು ಬಹುಶಃ ಈ ಜನಕ್ಲೆಗ್ ತಂಪು ಬಾಮ್ಯು ನಾವು ಬಾರಿ ಮುಖ್ಯ ಆದ್ದು ನನ್ನ ಮನಸ್ಸಿಗೆ ತೋಜುಂಡು ಬಹುಶಃ ನಮ್ಮ ಮಾತೆರೆಗ್ಲ ಜನಕ್ಲೆಗ್ ಎಡ್ಡೆಪ್ಪುನು ಏಪಲ ನಮ್ಮ ಕೊರೊಂದಿಪ್ಪುಡು ನಮ್ಮ ಏಪಲ ಜನಕ್ಲೆಗ್ ಬೆಚ್ಚ ಮುಟ್ಟಾವನತ್ತು ನಮ್ಮ ಏಪಲ ಜನಕ್ಲೆಗ್ ತಂಪು ಬಾಮ್ಯೋಡು ತಂಪುನು ಕೊರುಡಾಪುಂಡು ಎಡ್ಡೆಪ್ಪುನು ನಮ್ಮ ಕೊರುಡಾಪುಂಡು ಪ್ರೀತಿ ವಿಶ್ವಾಸನು ಎಡ್ಡೆಪ್ಪುದ ವಿಚಾರಣೆಯನ್ನು ನಮ್ಮ ಜನಕ್ಕೂ ಕೊರೊಂದಿತ್ತಂಡ ನಮ್ಮ ಬದುಕು ಸಾರ್ಥಕ ಆದುಪು ಮಾತ ಜನಕ್ಲೆಡ್ಲ ಇಂಚಿನ ಒಂಜಿ ಭಾವನೆ ಆಲೋಚನೆಗಳು ಬತ್ತುಂಡ ಜನ ಎಡ್ಡೆ ರೀತಿಯ ಬದುಕುನಂಚಿನ ಒಂಜಿ ಸಂದರ್ಭ ಸಮಾಜಡ್ ಸೃಷ್ಟಿ ಆಪುಡು ಅಂಚಾದ್ ಮುಲು ಎನ್ನ ಆಸೆ ಪಂಡ ಒಟ್ಟುಡು ಪ್ರಕೃತಿದೊಟ್ಟುಗು ಪ್ರಕೃತಿ ಆಪುನ ಜನಕ್ಲೆಗ್ ಎಡ್ಡೆಪ್ಪುನು ಕೊರ್ಪಿನಂಚಿನ ಪ್ರೀತಿ ವಿಶ್ವಾಸನು ಕೊರ್ಪಿನಂಚಿನ ಜನಕ್ಲೆಗ್ ಯಾನು ಪಚ್ಚ ಪಜಿರಾದ ತಂಪುನು ಕೊರ್ಪಿನಂಚಿನ ಓರಿ ವ್ಯಕ್ತಿ ಆದ ಬೊಳೆವಡು ಜನಕ್ಲೆಗ್ ಎಡ್ಡೆಪ್ಪು ಮಲ್ಪೊಡು ಜನಕ್ಲೆಗ್ ಯಾನು ಏಪಲ ಹಾಳನ್ನು ಬಯಕೆರೆ ಬಲ್ ನಮ್ಮ ನರಮನೆಯಾಲಾದ ಪುಟ್ಟಿ ಬುಕ್ಕ ಜನಕ್ಲೆಗ್ ನಮ್ಮ ಎಡ್ಡೆಪ್ಪುನೇ ಕೊರಡಾಪುಂಡ ತಂದೆ ಓರಿ ಹಾಳಾದು ಪೋವಡು ಪಂಪಿನಂಚಿನ ಪಾತೆರ ನಮ್ಮ ಬಾಯಿಡು ಬರಿಯರ ಬಲ್ ಮಾತೆರೆಗಳು ನಮ್ಮ ಎಡ್ಡೆಪ್ಪನೇ ಕೊರೊಂದಾಂಡ ಮಾತೆರೆಗಳು ನಮ್ಮ ಬಗ್ಗೆಲ ಒಂಜಿ ವಿಶ್ವಾಸನು ದೀವನ್ ಬೇರು ಮಾತೆರೆಗಳ ಆತನಗ ಎಡ್ಡೆಪ್ಪುಲೇ ಆ ಒಂದು ಪೋಪುಡು ನಮ್ಮ ನನೊರಿಯಗ್ ಹಾಳನ್ನು ಬಯಕಂದಾಂಡ ಅವು ನಮಕ್ಕೆ ಹಾಳಾದ ತಿರುಗುನಂಚಿನ ಸಂದರ್ಭಲ ಉಂಟು ಅಂಚಾದ್ ನಮ್ಮ ಜನಕ್ಲೆಗ್ ಮಾತೆರೆಗಳ ಎಡ್ಡೆಪ್ಪು ಬಾಮ್ಯೋಡು ತಂಪು ಬಾಮ್ಯೋಡು ಪಂಪಿನಂಚಿನ ಒಂಜಿ ವಿಚಾರನು ಪದ್ಯದ ಅಕೇರಿಡು ಪಂಡೊಂದು ನಮ್ಮ ಜನಕ್ಲೆಗ್ ಇಷ್ಟ ಆಪನ ನರಮಾನಿಲಾದ ಈ ಬದುಕೊಡು ಎಡ್ಡೆ ಜನಕ್ಲಾವುಡು ಪಂಪಿನಂಚಿನ ಒಂಜಿ ಸಂದೇಶ ಕೊರ್ಪನಂಚಿನ ಪದ್ಯ ಒಂದು ಐನ್ ಎನ್ನ ಆಸೆ ಪಂಪಿನಂಚಿನ ಪದ್ಯದ ಮುಖಾಂತರ ಒಂಜಿ ಬಾಲೆ ಪಂಪಿನ ಮೂಲಕ ಎನ್ನ ಆಸೆನ ತೆರಿಪಾವನಂಚಿನ ಒಂಜಿ ಸಂದರ್ಭನು ಸೃಷ್ಟಿ ಮಾಡ್ತಂದೆ. ಬಾರಿ ಶೋಕದ ಕವಿತೆ ಸರ್. ಬಾರಿ ಶೋಕ ಉಂಡು ಒಂಜಿ ಬಾರಿ ಗೇಯ ಗೀತೆ ಸರ್. ಒಂದು ಪನರೆಲ್ಲ ಒಂಜಿ ಬಾರಿ ಶೋಕದ ಪದ ರಾಗಬಾರ್ದು
ಪನೊಲಿ నేను ಎಡ್ಡ ಬಟ್ ಅರ್ಥ ಇತ್ತಿನಲ್ಲ ಪದ ಅಂದ್ ಬಟ್ ಈ ಪದ್ಯಲು ಪೂರ ರಾಗ ಪಾಡಂದೆ ಮ್ಯೂಸಿಕ್ ಕಂಪೋಸ್ ಅಂದ್ರೆ ಯೂಟ್ಯೂಬ್ ಹತ್ರ ಮ್ಯೂಸಿಕ್ ಬರದಿನ ಹಿಡ್ದ ಹತ್ರ ಏರ್ನ ಕೈಕ್ಲ ದಿಕ್ಕಿಚ್ಚಿ ಸರಿ ಸರಿ ಅದೇ ನಮ್ಮದ ಪದ್ಯ ಜೋಕುಲ ಪದ್ಯಲು ತುಳುತ ಜೋಕುಲ ಪದ್ಯಲು ಒಂತೇನೆ ಪುನಿ ಐಟ್ ಈರ್ನ ಕೊಂಚ ಆತ ಪುದರ್ ಬಂಡಾರು ಅಂಚ ನಮ್ಮ ಇಟ್ಲ ಈ ಪದ್ಯಲು ನಮ್ಮ ರಾಗ ಪಾಡಿಂದಿನ ಹಿಡ್ದ ಹತ್ರ ಅವು ಓಲ್ಲ ತಿಕ್ಕಂದೆ ಬೋಂಡ ಅಂದ್ ಮಾತೆರೆಗ್ಲ ಈ ಕನ್ನಡ ಎರಡು ಬೇರೆ ಪನ್ನಡ ಸರ್ ಇತ್ತವೇನು ವರ ಪನ್ಲೆ ಕುಚಕ ಪನ್ನಡ ಪಾನೋಡು ಬೊಕ ಟೀಚರ್ ಬಂದನೆ ಸೋಕ ಎಂಕ ಪದ್ಯ ತೂನ ಚೂರು ಎರಡು ಬೇರೆ ಪನ್ಪೆ ಪಕ್ಕಿದಂಚಯಾನು ಮಿತ್ ರಾದು ಪೋದು ಬಾನೊದಲ್ಪ ಮುಗಲು ನೊರ ಸೇರುಡು ಪಕ್ಕಿದಂಚಯಾನು ಮಿತ್ ರಾದು ಪೋದು ಬಾನೊದಲ್ಪ ಮುಗಲು ನೊರ ಸೇರುಡು ಮುಗಲನು ಸೇರು ಧ್ಯಾನು ತಿಡಿಲು ಮಿಂಚಿ ಆವುಡು ಮುಗಲನು ಸೇರು ಧ್ಯಾನು ತಿಡಿಲು ಮಿಂಚಿ ಆವುಡು ತಿಡಿಲು ಮಿಂಚಿ ಆದು ಯಾನು ಗುಡುಗುಡು ಮಲ್ಪೊಡು ತಿಡಿಲು ಮಿಂಚಿ ಆದು ಯಾನು ಗುಡುಗುಡು ಮಲ್ಪೊಡು ಗುಡುಗುಡು ಮಲ್ತು ಧ್ಯಾನ ಬರ್ಸ ಆದ್ ಪನಿಪೊಡು ಗುಡುಗುಡು ಮಲ್ತು ಧ್ಯಾನ ಬರ್ಸ ಆದ್ ಪನಿಪೊಡು ಬರ್ಸ ಆದ್ ಬತ್ತು ಧ್ಯಾನ ಭೂಮಿ ನೊರ ತನಿಪೊಡು ಬರ್ಸ ಆದ್ ಬತ್ತು ಧ್ಯಾನ ಭೂಮಿ ನೊರ ತನಿಪೊಡು ಭೂಮಿನ ತಣಿತು ಧ್ಯಾನ ಪಚ್ಚೆ ಪಜಿರು ಆವೊಡು ಭೂಮಿನ ತಣಿತು ಧ್ಯಾನ ಪಚ್ಚೆ ಪಜಿರು ಆವೊಡು ಪಚ್ಚೆ ಪಜಿರು ಆದ್ ಯಾನು ಜನಕು ತಂಪು ಬಾಮ್ಯೊಡು ಪಚ್ಚೆ ಪಜಿರು ಆದ ಯಾನು ಜನಕು ತಂಪು ಬಾಮ್ಯೊಡು ಪಕ್ಕಿದಂಚಯಾನು ಮಿತ್ ರಾದು ಪೋದು ಬಾನೊದಲ್ಪ ಮುಗಲು ನೊರ ಸೇರುಡು ರಾದು ಪೋದು ಬಾನೊದಲ್ಪ ಮುಗಲು ನೊರ ಸೇರುಡು. ಬಾರಿ ಶೋಕ ಆತಂದು ಬಾರಿ ಶೋಕ ಅದೇ ಬೆರಡನೆ ಅದು ಒಂದೇ ರಾಗಡ್ ಮ್ಯೂಸಿಕ್ ಸಂಯೋಜನೆ ಮಂತ ಬೆರಡನೆ ಪನ್ಪಂಡ ಅದೇ ಈ ಕ್ಷಣಕ್ಕೆ ಮೂಡಿ ನಾವು ರಾಗ ಒಂಚೂರು ಖುಷಿ ಒಂಜಿ ಪ್ರಯತ್ನ ಮನ್ಪುಗ ತೂಕ ರಾಗ ಸಂಯೋಜನೆ ಮಂತ ಮ್ಯೂಸಿಕ್ ಮನ್ಪರ ಆಪುಂಡ ಅಂದ್ ಈರೆ ಪನ್ಲೆ ತೂಕ ನಿನ್ನ ಸೋಷಿಯಲ್ ಮೀಡಿಯಾ ಪಾಡ್ದು ಜನಕ್ಕುಲನೆ ಬೇತೆ ಬೇತೆ ನಿನ್ನ ಪದ್ಯ ಪಂಡದ ಕಡಪುಳ್ಳಿ ಅಂಚ ಪಂಡದು ಮಾತಿರಲ್ಲ ಇನ್ವಾಲ್ವ್ ಮನ್ಪೋಡು ನೆಕ್ಸ್ಟ್ ಗೆ ಒಂಜಿ ಫೇಸ್ಬುಕ್ ಪೇಜ್ ಮಂತ್ ಒಂಜಾತ ಜನಕ್ಕಲು ಮಸ್ತ್ ರೀಚ್ ಆಪನ್ ಬೊಕ ಟೀಚರ್ ನಗ್ಲೆಗ್ ರೀಚ್ ನೂದು ಜನಕ್ಕೆ ರೀಚ್ ಆಯ್ಲಕ್ಕ ನೀವು ಒಂಜಿ ಚೋಡನೆ ಸರಿ ಅಪ್ಪ ದುಂಬು ಪೋಯಿ